ಮಾತೆರೆಗಳು ಸೊಲ್ಮೆಲು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಮಚ್ಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಅಕೇರಿದ ಸುತ್ತದ ಈ ಸಂಚಿಕೆನೆಗಳನ್ನು ಮಾತಿರನ್ನ ಅರ್ತಿಪಿರ್ತಿದ ಅರಣಿಗೆಡಿ ಎದುಕೊನೊಂದಲೆ ಬಂಧುಲೆ ಇವೊಂಜಿ ಲೇಸಿಗೆ ಮಾಮಲ್ಲ ಸಾಕಾರ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ದಕಲನ್ನಾಂಡ ಲೇಸಿಗೆ ಬಲದಿಂಜಾದಿ ನಕುಲು ಕ್ಯಾಲ್ಸಿಬ್ರೇಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್ ಅಂಚೆನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಂಚೆನೆ ಮರ್ಗಿಲ್ದ ಸಾಕಾರ ಉಂಡು ನಮ್ಮ ಸಿಟಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ನಂದಿನಿ BA ಪ್ಲೈವುಡ್ ಮಕ್ಕಳ ಮಾತ ಸಾಕಾರ ನೆನಮರಿಕೆ ಮಲ್ತದ ಅಕಲೆಗಳ ಸೊಲ್ಮೇನ್ ಪನೊಂದು ಇನ್ನಿತ ಈ ಒಂಜಿ ಸಂಚಿ ಸುರ್ಮಲ್ಪನ ಚಿತ್ರ ಪೊರ್ತುಡು ಅಭಿನಮಲ್ಪನ ಚಿತ್ರ ಕಲಾವಿದರನ್ನ ದುನ್ನ ಬಣ್ಣ ಏತ ಬಣ್ಣನ್ ಲತ್ತದು ತೂಂಕುದು ಸತ್ಯೋಗು ಸರಿಯಾದ ತೀರ್ಪುಗಾರರನ್ನ ಪೀಟುಡು ಓಲಗತ್ತೆರು ತುಳು ರಂಗ ಭೂಮಿಗೆ ಪೊಸತುಂಜಿ ದೇಕಿನ ಎತ್ತರ ಮಿತ್ತರು ಮುಟ್ಟಾದಿನಂಚಿತ್ತಿನ ಕೊಲ್ಪಾದಿನಂಚಿತ್ತಿನ ಮೆಂಚಾದಿನಂಚಿತ್ತಿನ ನಮ್ಮ ಇನ ಸಾಧಕ್ಯರು ನಮ್ಮೊಟ್ಟುಗುಲ್ಲೇರು ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ ರಂಚನೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಟ್ರ್ ರಡ್ಡು ಜನ ನಿಗಳ ಮಾತೇರ ಪರವಾದ ಮೋಕೆದ ಓಡಾಲ್ಡ್ ಎದುಕೊರೊಂದಲೆ ಬಂಧುಲೆ ಇತ್ತ ಕಲಕ್ ಜಪ್ಪರೆ ಉಲ್ಲೇರು ರಾಜಶ್ರೀ ಕುಡ್ಲ ಸಂಗತಿ ದಾದಂದ ಬಂಡ ಬದಲೇ ನಂಗೆ ದೇವರು ಪ್ರತಿ ಸೇನಲ್ಲ ನಮ್ಮ ಒತ್ತ ಉಂತದು ನಂಗೆ ತೋಜರ ಸಾಧ್ಯಜಿಗ ಈಕ ಬೆದೆ ಬೆದೆ ಒರುಟು ತೋಜುವೇರು ಒಂಜಿ ಜನ್ಮ ಕೊರ್ಪಿನಂಚಿತ್ತಿನ ಅಪ್ಪನ ಒರುಟು ಅಪ್ಪ ಏನಾಲು ಗರ್ಭನು ತನ್ನ ಬಂಜಿಡು ದಿಂಜೊಂದು ಭೂಮಿದ ಬೊಲ್ಪುನು ತೋಜಾದು ಮಟ್ಟೆಲ್ಡು ಮಾನಾದು ತೊಟ್ಟಿಲ್ಡು ತೂಂಕುದು ಬಾರಿ ಮೋಕೆಡು ಬಾಲೆನ ಕಾತೊಂಡೋಲು ಅಂಡ ಅಮ್ಮೆ ಐನಯೇ ಆ ಬಾಲೆನು ಜೋಕೆ ಮೋಕೆ ತೂಕೆ ಅನುಪಾನುಡು ತಾಂಕದು ಕಣ್ಣ ರೆಪ್ಪೆದ ಉಲೈಡ್ ಕಾತೊಂದು ಬರ್ಪೆ ಬಾಲೆದ ಎಂಚಿನ ಮಾತ ಬೋಡು ಬುಡ್ಚುಂಡ ಐತ ಒತ್ತ ಉಂತುದು ಆ ಬಾಲೆನ ತಾಂಕು ನಂಚಿತ್ತಿನ ಮಾಮಲ್ಲ ಜಬದಾರಿಗೆ ಅವು ಅಮ್ಮೆರೆಗುಂಡ ಹೆಚ್ಚಿನ ಪೊರ್ತುಡು ಅಮ್ಮೆರ್ನ ಈ ಬೆಗರ್ ಎಂಚಿನಂಡ ಅತ್ತಂದಂಡ ಈ ಬೇನೆ ಎಂಚಿನಂಡ ಬೆಸರಿ ಎಂಚಿನಂಡ ಆಯನ ಕೆಲಸ ಎಂಚಿನಂಡ ಅವು ಏಪಲ ಮದೆ ಸೇರಿದು ಪುಂಡು ಅಂಚಿತ್ತಿನ ಮದೆ ಸೇರಿದಿನ ಅಂಚಿತ್ತಿನ ಅಮ್ಮೆರ್ನ ವಿಶೇಷಲ್ ದಾದಾ ಪಂಪಿನೇನು ವಿಶೇಷವೈನ ಹೊರಟು ತೋಜವರ ಬರ್ರೆ ಉಲ್ಲೇರು ರಾಜಶ್ರೀ ಕುಡ್ಲ ಅಲ್ಲ ಕಿರಣ್ ಎಂಕ್ ರಡ್ಡು ದಿನಂಟು ಕಾಸು ಕೊಡು ಗೊತ್ತಾಂಡದ ಈ ಎಂಚಿನ ಮಾರ ಇರೇ ಕಾಸು ಕೊರ್ರೆ ಆಪಜಿ ದೆತ್ತೊನ್ನಾಗ ಬಾರ್ಲಾಗ ದೆತ್ತೊನ್ನವ್ರ ಮಾರ ಇತ್ತದ ಅಂಚ ಮನ್ಪುನೀರು ಈ ಮರ್ಯಾದ್ರೆ ಕಾಸು ಬೋಡು ಗೊತ್ತಾನತೆ ಹಲೋ We are calling from Bajaj Finance. ಕಿರಣ್ ಅವರಲ್ವಾ? ಹಾ ಸರ್ ನೀವು 3 ತಿಂಗಳಿಂದ EMI ಕಟ್ಟಿಲ್ಲ. ಯಾವಾಗ ಪೇ ಮಾಡ್ತೀರಿ? ಈ ತಿಂಗಳು ಕಟ್ತೇನೆ ಮೇಡಮ್. ಓಕೆ ಸರ್, ಆದಷ್ಟು ಬೇಗ ಕಟ್ಟಿ ಕ್ಲಿಯರ್ ಮಾಡಿ. ಓಕೆ? ದಿ ಏನ ಫೋನ್ ದಾದನ ಡಿಸ್ಪ್ಲೇ పోతుండి ಒಂಜ ಪೊಸದ್ ಎತ್ಪುಲೆ ಅದೇ ತಕ್ಕಂಚಿ ಊಡನ್ ತರದರ ಬಲಗ ಮಲ್ತ ಪಾರ್ದತಿ ಒಂಜಿ ಕರ್ಮ ಅತ್ಯೆ ದಾದಂಡಿಯೇ ಆ ಏರ್ನ ಕಾಲ್ ಬತ್ತಿನ ಏರ್ನ ಇರೆಗ ಇತ್ತೆ ನಿಂಗೆ ಏರ್ನ ಫೋನ್ ಬರ್ಪುಂಡು ಬಾರದಿ ಸಾಲಕ ಮುರ್ದು ಬೇತನ ಫೋನ್ ಬರ್ಪುಂಡ ಅತ್ಯೆ ಈರ್ ಸಾಲ ಮಂತಿನೆ ಕೆಂಕದ ಏನ್ ಎರೊಂದುಲ್ಲರು ಅಂದ ಮಾರದಿ ಸಾಲ ಮಲ್ತಿನಿ ಏನೆ ಅಣ ಮಲ್ಪ ನೀ ಅತ್ತ ದೇ ಒಂಚೂರು ಮೆಲ್ಲ ಪಾತಿರ್ಲಿ ಪರಿತಿಲದಕ್ಲೆ ಪುರಕ್ಕೇನೆ ನಮ್ಮ ಪ್ರೆಸ್ಟೀಜೆ ಹಾಲಾಪುನಿ ಪ್ರೆಸ್ಟೀಜ್ ನೆಲಕ ಬುಡಲ್ಲ ಮೀಸ ಮ್ಯಾನೇಜ್ ಮಾಡ್ಲಕ ನಿನ್ನ ಕತೆ ಪೂರ ಮಲ್ತಿನಿ ಈಯ ಹಾ ಊರ ನೆಮ್ಮದಿ ಕುಲ್ಲುಗ ಬಣ್ಣ ನನಗೆ ಸಿಟಿ ಫ್ಲಾಟ್ ಬೋರ್ಡ್ ಬಂಡ ಬರಿತಿಲ್ಲ ಒಂದು ಸಿಂಗಲ್ ಡೋರ್ ಫ್ರಿಡ್ಜ್ ಬತ್ತೆ ನಮಗೆ ಡಬಲ್ ಡೋರ್ ಫ್ರಿಡ್ಜ್ ಬೋರ್ಡ್ ಬಂಡ ಒಂದು ಎಲ್ಲೇ ಟಿವಿ ಕನ್ ತೂಕ ನನಗೆ ಅವಳು ಐವೆಂಚಿದನೆ ಬೋರ್ಡ್ ಪೂರ ಈ ಬಲ್ಲಕನೆ ಅವಡು ಕಾರ್ ಬೋರ್ಡ್ ಬಂದ ಹಠ ಮಲ್ತಾನ ಕಾರು ಅವನೀರ್ ಮುಕ್ಕು ತಿಂಜಾರ ಅಂದಂದು ಊರಿಗೆ ಸಾಲ ಮಲ್ತಾನ ಐತೆ ಕಾರ್ಡ್ ವಾಮನ ತಿರ್ಗುನು ಕಾರಿಗೆ ಬೋತಾಳ ಮುಲ್ ಪೆಟ್ರೋಲ್ ಬರಲ್ಲ ಮುಲ್ ಗತಿ ಜಾವ ಕಾತು ಆ ಸಾಲದಕ್ಕ ಮಾತ ಮಂಡ ತರದಿನ ದುರ್ಲೇರ್ ಮಾರಿ ಓಡ ಮರ ಸೈಕಲ್ ದಾಪುಂಡು ಈರ್ದ ಏ ಸಯ್ಯೋಡು ಇರೆಗೂರುಡ ಅಮ್ಮೇರಿಜ್ಜೆರಾ ನಿಕೇನು ಏ ಸತಿ ಬಂತಿ ಮಾರದಿ ಇತ್ತಿನ ಬತ್ತಿನ ಜಾಗ ಪೂರ ಅಡಿಗೆ ಕೊಡ್ದಾತನು ನಾನೇನು ವಾ ಮಾಡಿಕೆ ನೋಡ ಉಪ್ಪು ನೊಂದು ಜಿಲ್ಲವು ಉಂಡತೆ ಇಲ್ಲ ಅವನ ಕೇಳ್ನೆ ಅವೇನಕ್ಕೆ ಎಂದು ಅಮ್ಮೇರ್ನೋಲ್ ಕುಲ್ಲವನು ಅವೇ ಈರ್ಲಂಜಿ ಎಂಚಿನೇ ಆರಿ ಇತ್ತಂಡಲ್ಲ ಏತದಿನ ಇಪ್ಪೇರು ಆತ್ ನೆಟ ಮೂಲೆ ಕೊಲ್ಲುಂಡಾಂಡು ನಿಕೇನ್ ಪಾಕ ಸತಿ ಮಂತ ಆರು ಕೊರ್ಪುಜೆ ಆರು ದುಂಬೆ ಹಠ ಅನ್ಪೇರು ಗೊತ್ತಂತ ನಿಕ್ ಏಸಲಿ ಬಂದ್ಪಯ್ಯಾನ ಈರೊಂಚೂರು ಯಾಂಪಂದ್ ನಿನಗೆ ಏನ್ವರಾ ಅರೇನ್ ಸುರೂಕ್ ಕಾಲ್ ಮಂತ ಡೆಪ್ಡೆಡಲಿಗೆ ನೀನ ಈತ ಬರ್ತಾ ಇಂಗ್ಲಿಷ್ ಪಾತೇರ ನಾನು ದೇ ಯಾನ್ಲ ಈರ್ನ ಎಡ್ಡೆಗೆ ಪನ್ಪುನಿ ಚೂರ ಆಲೋಚನೆ ಮನ್ಪುಲೆ ಎಲ್ಲೆದಾನಿ ಸಾಲದಾಕ್ಲಿ ಇಲ್ಲ ಬಾಕಿಲ್ ಬರ್ರೆ ಬಲ್ಯತೆ ಯಾಂ ಪಂತ್ ಪೂರ ಪಂತೆ ನಾನೇ ಇರೆಗ್ ಬುಡ್ನ ಚೂರ ಆಲೋಚನೆ ಮನ್ಪುಲೆ
ಏರು ಯಾನ್ ಕಿರಣ್ ಏ ಕಿರಣ್ ಗೊತ್ತಾಯ್ತು ಪಪ್ಪ ಯಾನ್ ಪಪ್ಪ ಏ ಏ ಕಿರಣ್ ದಾನೆ ಮಸ್ತ್ ಸಮಯದೊಕ್ಕನ್ನ ಎನ್ನ ನೆನಪಾತು ನಿಕ್ಕಿ ಪಪ್ಪ ಎಂಚೊಲ್ಲರ ಪಪ್ಪ ಇರು ಆ ಎಂಕ ದಾನೆ ಅಲ್ಲ ಬರಿತಿಲ್ಲ ಅದರಂಜಿ ಮೀಂದ ಕಚ್ಚಿಟ್ಟು ಮನಸ್ಸು ಕೋರಿಯರಲ್ಲ ಉಂಡದು ಇತ್ತ ಫುಲ್ ದಿನ ಆತಲ್ಲ ಏನ್ ಚೊಲ್ಲ ಯಾ ಹುಷಾರಿಲ್ಲ ಹುಷಾರಲ್ಲ ದಾನೆ ಫೋನ್ ಮಲ್ತೀನಿ ದಾನೆ ತಾಲಿಜಿ ಬಾಬಾ ಕೋಡ ನಿದ್ರೆನೆ ಬೂರ ನಿಜ್ಜಾನೆ ಎಂಕ್ ಏ ಬಲೆ ಹುಷಾರಿಲ್ಲ ತಾಯಿ ಯಾ ಹುಷಾರಲ್ಲ ಬಾಪ ಅವೇ ಹೆಂಗ್ ತಾದ್ರೆ ಹೆಂಗ್ ತೂಡು ನಾವೊಂದು ಬಾಪ ಎಂಚ ಎಂಚ ತೂಪ್ನಿ ಎಂಚ ಯಾ ಬಣ್ಣ ಈ ಬೆಂಗಳೂರುಲ್ಲ ಮಾರೆ ಯಾನ ಮೂಲ ಅಲ್ಲಿ ಇಡಲ್ಲ ಯಾನ ಎಂಚ ತೂಯರಾಬ್ನಿ ಎಂಚ ಅದು ಪಪ್ಪ ಇರು ಇಡಿ ಬಲಿ ಇರು ಇಡಿ ಬಲಿ ಇರು ಬೆಂಗಳೂರಿಗೂ ಹಾ ಬಲಿ ಇರು ಯಾನು ಹಾ ಏ ಬರ್ಪೆ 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 ಇತ್ತ ಬಿದ್ದಾಡೆ ಅಂದ ಇಲಕ್ಕ ಅವನಿ ಕಿದೆ ನೊಂಜಿ ಎತ್ತನ್ ಕಿದೆ ಕತ್ಲಿ ಯಾನಂಜಿ ರಟ್ಟಿನ ನೋಡಿ ಬರ್ಪೆ ಮಗನ ಇಲ್ಲಡಿ ಅಂದ್ರೆ ಬೆಂಗಳೂರು ಹೋಗುದಿಲ್ಲ ಅವೇ ಒಂಜಿ ತೂಲಿ ಎಲ್ಲದಂಚಿ ಮಾದ ತೂಲಿ ಬಾ ಮಾಮು ಕವಿತಾ ಲಕ್ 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 ಎಂಚಲ್ಲ ಮಗ ಯಾನ್ ಸೌಖ್ಯ ಮಾಮು ಈರೇನ್ ಚೊಲ್ಲರು ಯಾನಂದ ಇಂಚೊಲ್ಲೆ ಬರ್ರೆ ಗೊತ್ತಾಡೆ ದಾನೆ ಗೊತ್ತವಂದೆ ಸುಮಾರು ವರ್ಷ ತುಂಬ ಇಲ್ಲೋಕಿಲ್ಲ ಗತ ಬೈದಿ ಆಂದಲ್ಲ ಮಗ ಅವಳು ರೋಡ್ ಮಾತೊಂಚೂರು ಬದಲಾತ ಇಂಕ ಅವು ಗೊತ್ತಾಯ್ತು ಅಂದ್ ಮಾಮು ಚೂರ್ ರೋಡ್ ಸರಿ ಇಜ್ಜಿತ್ತೆ ಆಯಲ್ಲಿ ಆ ರುಲ ಇಲ್ಲ ಇರ್ಲೆಪ್ಪ ನೇ ಅಲ್ಲೇ ಮಾಮ್ ಬೈದಿನಿ ಓ ಪಪ್ಪ ಕಿರಣ್ ಎಂಚಲ್ಲ ಮಗ ಯಾನ್ ಹುಷಾರಲ್ಲ ಬಾಪ ಈರೇನ್ ಚೊಲ್ಲಾರು ತೊಂದರೆ ರಜ್ಜ ದಾನೆ ಮಸ್ತ್ ಸಮಯದೊಕ್ಕ ಪಪ್ಪನ ನೆನಪಾತು ನೀ ಇಜ್ಜಿ ಪಪ್ಪ ದಾದ ನಿದ್ರೆ ಬುರುಜ ಐಕ್ಯ ಅನ್ಪಾನೆ ಫೋನ್ ಅಂತಿ ನಮಗ ಇಂದು ಪಾಪ ದಾಯ ಪಾಪ ಮೂಲೆ ಉಪ್ಪ ಇಜ್ಜಾನೆಕ್ಕ ಅದೇ నువ్వు అన్న భారీ జోబుడు ఇంక బన్ను అన్న భారీ ఇస్తా కదా యాను మూలు తిక్కుపోయింది నేను తూనగా సాతిడ పన్నగా అంగట్టు ఉండాలి ಭಾರಿ ಭಾರಿ ಎಣ್ಣೆ ಮಲ್ತಾ ಇದ್ದು ಕುಡ ಬೇಲೆ ಮಲ್ಪಾಯ ಅಜೂರು ಪೇಂಟಿಂಗ್ ಮಾತ ಮನ್ಪ ಇರುತ್ತೆ ನಂದ ಪಕ್ಕ ಜರ್ನಿ ಎಂಚಾನು ಪಾಪ ಒಂದು 8-8:30 ಅಂದಾಜಿ ರೈಲ್ ತಿಕ್ಕಂಡ್ಯ ಬನ್ನಗಿತ್ತು ರಶ್ ಎಂಕ ಅವು ತೂಪುನ ಗಡಿಬಿಡಿತ್ತು ಅವು ಮಾತ್ರ ತೂತು ಇಂತೊಂದೇ ಬೈತೀನಲ್ಲ ಅತ್ತ ಪಾಪ ಇರಗಲ್ಪ ಒರ್ರಿ ಉಪ್ಪನದಲ್ಲ ಮೂಲ ನಮ್ಮಟ್ಟಿಗೆ ಉಪ್ಪಲೇದು ಪಾಪ ಅಂದ್ ಯಾನ್ ಬತ್ತ ಮೂಲ ಗುಲ್ಲಿ ಅಂದ ಅಲ್ಪ ನಮ್ಮ ಊರ್ದ ಇಲ್ಲ ಅಂದ ಅದ ಅನ್ಕೊಂಡು ಅವೇನ್ ಮಾರ್ಗ ಅತ್ ಯಾನಿತ್ತ ಆಯ್ಲನ ಮಾರ್ದು ಮೂಲ ಬತ್ತು ಕುಲ್ಲೋಡು ಅದ ಅಂಚತ್ತ ಬಂಡ ಬಂಡ ಐತೆ ಏರೇರು ಮೀಂದ ಕಜ್ಜಿ ಕೊರ್ಕೊಂಡ ಕಾಪನ ಹೋದಲ್ಲಿ ಮಾತೆಲ್ಲ ಒಟ್ಟಿಗೆ ಉಪ್ಪಲೈತೆ ಬಂಡ ಯಾನ್ ಆ ಇಂಟೆನ್ಷನ್ ಬಂದಿವೆ ಬೇತ ವಾರ್ತಲ್ಲ ಬನ್ನತ್ತು ಬಪ್ಪ ಮಾತೆರ್ಲ ಒಟ್ಟಿಗೆ ಪೊಡಂದ ಅತನಿಕ್ ಕೂಡದಲ್ಲ ಅರ್ಜೆಂಟ್ ಒಂಚೂರು ಸಾಲ ಮಾತಿತ್ತು ನಾವು ಸಂದಾಯಕ್ಕೋಸ್ಕರ ನೀರು ಬನ್ನಿ ಆಂಡ್ ಇತ್ತಿನೇನು ಮಾತ ಮಾರ್ದೇತ ನಿನ್ನ ಸಾಲ ಸಂದಾಯಿನಿ ನೆಡ್ತಮ್ ಕೊಡ್ತಿಜಾರ ಮಂತಿಜಾರ ಮಾಡಿ ಕೊಡ್ತಾರದೆ ಇತ್ತು ಚೂರು ಬಂಗೋಡು ಲೈಕ್ ಕೊರ್ಲೆಂತ ಕೇನಿ ಐದು ಸಾಲ ಮಂತ್ನಾಡು ತುಂಬಿ ಆಲೋಚನೆ ಅಮ್ಮನ ಪುಡಿಯ ಹೆಂಗ ಸಾಲ ಕಟ್ರಂಡು ಬಂಡದು ಇತ್ತಿನ ಬೋರ್ಡ್ ಸಾಲ ಮಾಡ್ತೀನಿ ಮಾರಿ ಚೂರು ಅನಿವಾರ್ಯ ಸಾಲ ಎತ್ತಿನ ಮಾರಿ ಕಟ್ರೆ ತೀರ್ಣಯ ಮಾತ್ರ ಸಾಲ ಮಲ್ಪಡ್ಯ ಬೋರ್ಡ್ ಬಂದು ಒಟ್ಟಾರೆ ಸಾಲ ಮಲ್ಪನತ್ತು ಇಂದೇ ಇರ ಲಾಸ್ಟ್ ಏನು ಕೊರ್ಪಾರಿಜಾರ ಬನ್ನಿ ನಿನ್ನ ಸಾರ ಸರ್ತಿ ಪಂತೆ ಎನ್ನ ಜೀವ ಉಪ್ಪುನ ಮಟ್ಟ ಯಾನ ಇಲ್ಲ ಮಾರ್ತಿಯಾನ ಅಪ್ಪನ ಸೈಪು ನೆಟ್ಟಿರಿ ಅದೇ ಸೈಲಿ నేను కేంద్రే యాన్ నిన్న నాటో నీడే ముట్ట పారందు ఐదినతే అడు నీకు ఫోన్ డే పంతోలితునతే ಪಪ್ಪೈರು ಸೈಲೇಂದು ಮಗೆ ಫೋನ್ ಮಾಡ್ತೆ ಮಸ್ತ್ ಸಮಯ ದಿಂಚಿ ಫೋನ್ ಮಾಡ್ತು ತೂಡು ಬಂದಾಗ ಬಾರಿ ಆ ಸೈಡ್ ಬರ್ತೆ ಅನು ಅಡ ಅನು ಸೈಲೇತ
ಎಂಜಿನ ಮಣಿನಿ ಏರೇರು ಕೊರ್ಪುನ ಮೀಂದ ಕಜಿಪ್ಪು ನಾನು ಕಾತೊಂದುಲ್ಲ ಎಂದತ ನಮ್ಮೆ ಅವಳು ಇತ್ತಲ ಮೀಂದ ಕಜಿಪ್ಪು ಮಲ್ತೊಂದು ಎನ್ನನ್ನು ಕಾಪೇರಿಯ ಎನ್ನನ್ನು ರೇಪನ್ ಮೋಕೆ ಯಾವ ಎಂಕ್ ಯಾವ ಇಂಚ ಪನ್ಪನ್ ಗೊತ್ತಿತ್ತು ನೋಡತ್ತ ಯಾನು ತತ್ತದಲ್ಲ ಇಲ್ಲ ಕಾರ್ತಿತ್ತ ಯಾನು ಯಾವ ಮಸ್ತು ಬಗಾರನ್ಯ ಬಲೆ ದಾದೆ ಮಾಮು ಈರ್ಲ ಮಾಮು ನಾಟಕ ಮಾತ ಗೊಪ್ಪುದು ನನ್ನ ಲೆಪ್ದವನ ಬಡ್ತಿ ಅಡ ಮಾಮು ಈರ್ಲೊಂಜಿ ದಾದ ಮಾಮ ಬಲೆ ಮಾಮು ಬಲೆತೆ ಕುಲೆ ಇರ್ದಾಲೆ ಟೆನ್ಷನ್ ಮನ್ಪೋಚು ಅರಡೆ ಆಂ ಪಾತಿರ್ರೆ ಈರ್ಲೊಂಜಿ ದಾದೆಯೇ ಕೊಪ್ಪಳ ಪಾತಿರ್ರೆ ಇಂಚನ ಅತ್ತಿ ಪ್ರಾಯದಕ್ಲೆ ಡೆಂಚ ಪಾತಿರೋಡನ್ನು ಗೊತ್ತು ಜೆರೆಗೆ ಏ ಪಾಪ ಯಾರು ಸಡನ್ ಇಲ್ಲ ಮಾರ್ಪಂಡ ಎಂಚ ಮಾರ್ನ ಯಾರ್ಲ ಅರೆಗ್ಲ ಬೇಜಾರಾ ಪೂಜೆ ಈರೊಂದು ಎಂಚಿನ ಅಂದ್ ಮಾಮು ದೇ ಇರ್ದಾರ ಟೆನ್ಷನ್ ಮನ್ಪೊಚ್ಚಿ ಅರ್ಧದನ ಸಾಲದ ಮಂಡೆ ಬೆಚ್ಚಡ್ ಪಂಡೇರು ಇರೆಗ ಅಂಚಲ ಪೋಣದಿತ್ತಂಡ ಎಲ್ಲೆ ಪೋಲೆ ಮಾಮು ದೇ ಇರ್ ಸುರೂಕು ಕೈ ಕರ್ಬೊಂದು ದೆಕ್ಕಡೆ ಯಾನ್ ಇರೆಗ ದಾದನ ಬಾಜಿಲ್ ಕನಪ ಬಲೆ ಮಾಮು ದೇ ರೂಮ್ ಪೋಯ್ ವರಾನೆ ಲಾಗಿನನ ಇರಗೊಂದು ಎಂಚ ಪಾತೆರಡೊಂದು ಗೊತ್ತು ಜತೆ ಮುಂಚೆಲ್ಲರು ಪೋತನ ತಾದ ಮಂತುದಾರು ಮಾತಿಕ್ಲ ಲಾಗಿನ ಹತ್ತು ನೀ ಗೊತ್ತಿಜಿ ಮಾರಿ ದಾರ ನನಗೆ ಕಾಟ ಗೊತ್ತಿಜಿ ನೆರೆದು ಮೇ ಪಾಕ ಸತಿ ಕೇಂದ್ರ ಗೊರ್ಪುಜ ನೀ ಗೊತ್ತು ನಿಕ್ ದೇ ಇರಗೆ ಸೈನತೆ ಯಾಂ ಪಾಡ್ಪವೆ ಅವೆಂಚೆ ಇರು ಡಾಕ್ಯುಮೆಂಟ್ಸ್ ಪೂರ ರೆಡಿ ಮನ್ಪಲೆ ಸೈನ್ ಪಾಡ್ಪವನ ಬೇಲೆ ಎನ್ನ ಮಾಮು ಲಕ್ಲೆ ಬಲೆ ಮಾಮಂದಿ ಮುಸುಂಬಿ ಜ್ಯೂಸ್ ಮಂತೆ ಮುಸುಂಬಿ ಜ್ಯೂಸ ಅಂದ್ ಎನ್ನ ಮಗಕ್ಲ ಮುಸುಂಬಿ ಜ್ಯೂಸ್ ಬಂಡ ಬಾರಿ ಹ್ಯಾ ಕೊರಿಯನ ಕೊರಿಯ ಮಾಮು ಕೊರಿಯನ್ ಈ ಬರಿ ಯಾಂ ಪರ್ಪೈತೆ ಇರ್ ಪರ್ಲೆ ಅತ್ತೆ ಬಾಲೆ ಎನ್ನ ಮಗಕ್ಕೆ ಮುಂಕದ ಕೊಡಿ ಇಟ್ಟೊಂಜಿ ಕೋಪಾಯ ಚು ಟೆನ್ಷನ್ ಅತೆ ಮಾಮು ಅನ್ನೆಟ್ಟು ಬೇಜಾರ ನಂದೆ ಯಾನ್ ಸಮಾಧಾನ ಮನ್ ಇರ್ ಪರ್ಲೆ ಅವ್
ಕಿರಣ್ ಕಿರಣ್ ಅದೇ ದಾದು ಕೋಜ ಕಣ್ಣೀರಿ ಅತ್ತ ಎನ್ನ ಕೈ ಟೆಂಚ ಬರ್ತದೆ ಬತ್ತಿನತ್ತು ಪಾಡ್ ನಾವು ನಾಚಿಕೆ ಕಡೆಕ್ಲು ಈ ಎನ್ನಿಲೆ ಕಾಂಡತ್ತ ನಾಚಿಕೆ ಅಬ್ಜ ಮೆನಿ ಕಿಂಚ ಮಲ್ಪೆರ ನಾಚಿಕೆ ಅವಡು ಮೆನಿ ಮತ್ತು ಅದು ಇಂಚ ಮಲ್ಪೆರ ಎಂಚ ಮನಸ್ಸು ಬತ್ತನ ಮಾರ ಮನಸ್ಸು ತೂತಿ ನೀರಿಗೆ ದೊಂಡೆಗೆ ನೀರು ಮೇತ ಬಂದು ಹೀರ್ಕೊಂಡಾರೆ ಇದು ಏರಿ ಏರಿ ನಮ್ಮ ಜಾಗದಿ ನಂದೇ ಎಡ್ಡೆಡ್ಗೆ ನೀರು ಕೊರಿಯಾರಿ ಇದು ಇರಗೆ ಇರ್ನ ನಾಟ ಅಂಡಿ ಯಾಪತ್ತುಂಡಲ್ಲ ಸಾವು ಸಾಯ್ತು ಬಾರೆ ಐಕಿನ್ ಚಾಲ್ತೀನಿ ನೀರಿಗೆ ಪನ್ಪು ನೀರಿಗೆ ಆಪಣ ಮುಲ್ ಕುಲ್ಲೇರು ಒಕ್ಕಡ ಮರಳವಾದ ಜನ ಇದೇ ಆ ಇಲ್ಲನ ಮಾರಿ ಕೊಡ್ಲೆ ಯಾನು ಬರ್ತದ ಮೂಲ ಮತ್ತು ಕುಲ್ಲು ಎಂದ ನಮೆ ಯಾನು ಮೂಲ ಕುಲ್ಲು ನಡೆದು ಒಲಂಡ ಬೋದು ಸೈ ಒಲಿಯ ಸೈಲ್ ಅಲ್ಪ ಸಾವು ಬಿಜಿನಾಟೊಗು ಸೂತ್ರಧಾರೆ ಏರೋ ಇಲ್ಲ ಬಾಗಿಲಿದ ಚಿಲ್ಕ ಪೊಲಿದಾಂಡಿ ಅಮ್ಮ ಮಗನ ಸಂಬಂಧ ಕಡಿದಾಂಡಿ ಏನೆಗೆ ಏರಿಲ್ಲ ಇಜ್ಜೆರೆ ಮೂಲು ಸ್ವಾರ್ಥ ವಂಚನೆ ಪೂರ ದಿಂಜಿದು ಪೋಂಡು ರಾಯ ಇಂಚಾಂಡಿ ಗೊತ್ತಾನಗ ಪೊರ್ತಾಂಡಿ ಈಯನೇನ ಬಲಕಿ ಈಯ ಬೂರಿಯತ್ತ ಈಯನೇನ ಬಲಕಿ ಈಯ ಬೂರಿಯತ್ತ. ಹಲೋ ಹಲೋ ಕಿರಣ್ ಅತೆ ಹಾ ಅಂದೆ ಕೋರ್ಟ್ ಉಡ್ದು ನೋಟಿಸ್ ಬೈದಿನತೆ ಹಾ ಅಂದಂದು ಎಲ್ಲ ಕಾಂಟೆ ಕೋರ್ಟ್ ಉಂಡು ಶಾರ್ಪ್ 10 ಗಂಟೆಗೆ. ಸರಿ ಸರಿ ಬಾಲಕೃಷ್ಣ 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 ಕಿರಣ್ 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 ಯುವರ್ ಆನರ್ ಎನ್ನ ಕಕ್ಷಿದಾರೆ ಕಿರಣ್ ಬಾಲಕೃಷ್ಣ ಮೇರೆಗೆ ತನ್ನ ಮಗೆ ಕೊಲೆ ಮನ್ಪರ ಪ್ರಯತ್ನ ಮತ್ತದೆಂದು ದೂರು ಕೊಡ್ತೀರು ನುಪುರ ಶುದ್ಧ ಸುಳ್ಳು ಮೇರೆ ಕಲ್ಲು ತಲಕ ಒಂದೊಂದನ ತೂಣಾಗ ಮೆರ್ನ ಮಿತ್ತ ವಾ ಕೊಲೆ ಪ್ರಯತ್ನ ನಡತ್ತಿಜಿಂದು ಗೊತ್ತಾಬ್ ಎನ್ನ ಕಕ್ಷಿದಾರೆ ಕಿರಣ್ ಮೇರು ವಾತಾಪುಲ ಮಂತಿಜ್ಜೇರು ನಿರಪರಾಧಿ ಎಂದು ಈ ಮೂಲಕ ತೀರ್ಮಾನ ಮಂತೊಂದುಲ್ಲೆ. ಬಾಲಕೃಷ್ಣ ಅವರೇ ಇದಕ್ಕೆ ನೀವೇನಂತೀರಾ? ಹಾ ಇರ್ನ ಪರವಾದ ವಾದ ಮಲ್ಪರೆ ಏರ್ಲ ವಕೀಲೇರುಲೇರ ಎನ್ನ ಪರವಾದ ಎನ್ನ ಮಗೇನ ಹೆಜ್ಜೆಗೆ ನನ್ನ ವಕೀಲರ ದಾಯಮ್ಮ ಈರ್ನ ಮಿತ್ತು ಈರ್ನ ಮಗೆ ಕೊಲೆ ಪ್ರಯತ್ನ ಮಲ್ದೆ ಪಂದು ಪನ್ಪುನ ಸತ್ಯನಾ? ಹಾ ನಿಜ. ಯಾನು ಆಯನ ಮಿತ್ತು ಈತು ವರ್ಷ ದೀತಿನ ನಂಬಿಕೆನೇ ಕೇರಿ ಅಂಚನ ಏನೆಲ್ಲ ಕೇರ್ಲೇಕತ್ತಮ್ಮ ಹೆಂಗ ಸರಿ ನೆನಪುಣಮ್ ಆಗಸ್ಟ್ 18 ಏನ ಬಾಲ್ಯ ಪುಟ್ಟು ದಿನ ಆಯೇ ಈ ಭೂಮಿದ ಬಲ್ಪು ತೂನಾಗ ತೂರ ಬಂದಾಗ ಯಾನೆ ಚಿಮಿಣದ ಬಲ್ಪುದು ಇದು ಕಾತು ನಿತ್ತೆ ನಮ್ಮ ಮಗೆ ಬರ್ಪೆ ಇನ್ನ ಬಾಲ್ಯ ಬರ್ಪೆ ಹೆಂಗ ಸರಿ ನೆನಪುಂಡು ಡಾಕ್ಟರ್ ಕೇಂದ್ರ ಬಾಲಕೃಷ್ಣರೇ ಇರಕ್ಕೆ ಬಾಲೆ ಬೋಡಾತ್ ಬಾಲೆದ ಅಮ್ಮ ಬೋಡಾನ್ ಎನ್ನ ಬಡಿದಿ ಪಾಪೈ ಅಲ್ಲಿ ಪನ್ಪುನು ಎಂಕ್ಲು ಪ್ರಾಯತ್ತಂದು ಪೋಪುನ ಜೀವ ಪಾಪ ಇತ್ನೆಟ ಭೂಮಿದ ಬಲ್ಪು ತೂವನ್ನ ನಾ ಬಾಲೆ ಅಂತ ಬಾಲೆ ಒರಿಯಾಡು ಬಂಡಿ ಅಂದ್ ಆ ದೇವರ ಮಲ್ಲರ್ ರಡ್ಡು ಜೀವಲ್ಲ ಒರಿಪೋಯಾರಮ್ಮ. ಅಬ್ಜೆಕ್ಷನ್ ಯುವರ್ ಆನರ್.
ಮೇರೆನ್ನ ಕಕ್ಷಿದಾರನ್ನು ಬ್ಲ್ಯಾಕ್ ಮೇಲ್ ಮಂತಂದ್ರೆ ಆಬ್ಜೆಕ್ಷನ್ ಓವರ್ ರೂಲ್ಡ್. ಯು ಕ್ಯಾನ್ ಪ್ರೊಸೀಡ್. ಈರ್ ಪನ್ಲೆ ಇದೆಲ್ಲಿ ಎಂಕ್ ಆಯ್ ಬುಲ್ತಿನಲ್ಲ ನೆನಪುಂಡಮ್ಮ. ಸುರು ಬುಲ್ತಿನಲ್ಲ ನೆನಪುಂಡು. ಸುರುಕ ಅಮ್ಮ ಅಂದು ಎತ್ತಿನಲ್ಲ ನೆನಪುಂಡು. ಪಾಪ ಆಯ್ ಸುರುಕು ನಡಪುನಾಗ ಬೂರ್ದಿನಲ್ಲ ನೆನಪುಂಡು. ಎಂಕ್ ಓಟೆ ಮುಟ್ಟ ಬಂಡ ಆಯ್ ಶಾಲೆಗೆ ಪೋನಾಗ ನಡಪೆರೆ ಕಾರ್ ಬಚ್ಚುಂಡು ಬಂಡದು ನುವೆಪ್ಪು ಕೇಳಿದೆ ಅನು ತುಂಬಂದು ಪೋತೆ ಅಪ್ಪ ಆತ ನೆನಪುಂಟು. ಮಾತ ನೆನಪಿತ್ತನ ಎಂಕೆ ಮೋಸ ಮಲ್ತಮ್ಮ, ಎಂಕೆ ಮೋಸ ಮಲ್ತ ಏನ ಆಯ್ತು. ಶಾಲೆ ಪೋನಾಗ ಶಾಲೆ ಪೋನಾಗ ಬಾಕಿದ ಚೋಕ್ಲೆಗೆ ಮಾತ ಪೆನ್ಸಿಲ್ ಉಂಟು, ಸ್ಕೆಚ್ ಉಂಟು, ಎಂಡ ಬತ್ತು ಬಂಡಿ ಪಾವ ಎಂಕ ಅವು ಬೋಡು, ಪೆನ್ಸಿಲ್ ಬೋಡು, ರಬ್ಬರ್ ಬೋಡು ಎರಡ ಸಾಲ ಮಲ್ತದೆ ಅನು ಆಗ ಬೋಡಿತಿನ ಮಾತದ ಎತ್ತು ಕೊರಿಯಪ್ಪ ಬಕ ಎನ್ನ ಬಡದಿ ಬಂಡಲ್ ಬಾಕಿ ದಕ್ಲೇಕನ ಎನ್ನ ಬಾಲೆಲ್ಲ ಮಲ್ಲ ಶಾಲೆ ಕಲ್ಪೋಡು ಅನ್ ಓಲೋಲು ನತ್ತದು ಸಾಲ ಮುಲ ಮಲ್ತದು ಮಲ್ಲ ಶಾಲೆಗಳ ಬಾಡಿ ಆಯ ನಮ್ಮ ಮಸ್ತ್ ಕಲ್ತಿ ಎನ್ನ ಮಗೆ ಮಸ್ತ್ ಕಲ್ತಿ ಒಂತ ಸಮಯ ಬಕ್ಕ ಪಂಡೆ ಪಪ್ಪ ಯಾರು ಪೊಂಡನು ಮೋಕೆ ಮಂತುಂದುಲ್ಲೆ ಯಾ ಮದಿ ಮೇಂಡ ಅಲ್ಲೇನೆ ಇಂದು ಪಂಡೆ ನಮ್ಮ ಮಗನ ಕುಸಿಡ್ದು ಮಿತ್ತಿ ಎಂಕ ದಾಳ ಹೆಚ್ಚಿ ಅಷ್ಟು ಖರ್ಚು ಮಂತದ ನಮ್ಮ ಮದಿ ಮೇಲೆ ಮಲ್ಪ ಆಸ್ತಿದೆ ಎಂ ಪೋನ ಕೊನಪೇನ ಕೊನ ಕೊನ ಮಾ ಎಲ್ಲಿ ಇಲ್ಲಿ ಇಂಕದಾಯ್ ಎಂದಾಯ ಎಲ್ಲಿ ಇಲ್ಲ ಅಂತ ಇತ್ತೀನಿ ಎಂದ ಆ ತಿನ್ನಿಟ್ಟು ಇಡಮುಟ್ಟ ಬತ್ತು ಉಂತುದಿ ಬೊಕ ಎಲ್ಲ ತಾನೆ ಎಂದ ದಾಲ ಹೆಚ್ಚಿಂದ ಅನ್ನ ಚೋಕ್ಲಿಗೆ ಬಂಗ ಬರ್ರೆ ಬಲ್ಯ ತಗೊಂಡು ಜನ ಇಲ್ಲ ಎಂಕ ಆಯ್ತು ಮೆತ್ತ ಉಗುಲ ಆಸಿ ಹೊಡ್ಚಿ ಮಾತಾತಿ ಈ ಅಪ್ಪಮ್ಮನ ಮೋಕೆನು ಬೇತೆ ಬೇತೆ ಮಲ್ತೀನಿ ಇಂಚಿನಕ್ಲಿ ಇಕ್ಲಿಗೆ ಮೊಬೈಲ್ ಟಿವಿ ಪಿಕ್ಚರ್ ಮಾತಾದಿಕ್ಕಿಲ್ಲ ಅಮ್ಮ ಬೋಡು ಅಪ್ಪ ಪಪ್ಪ ದಾಳತ್ತ ಅಂದು ಒಂಜಿ ಪಾಲೆನು ಲಕ್ಕು ತುಂತಾರೆ ಕಲ್ಪವನು ಅವು ಅಮ್ಮ ಅವೇ ಪಾಲೆ ತಿರ್ತು ಬೂರಲ್ಲ ಕತ್ತುವನ ಪಪ್ಪಯೇ ಪಪ್ಪ ಸ್ವಾಮಿ ಬಲ್ತೆ ಎನ್ನ ಮಗೆ ಬಂಗ ಬರ್ರ ಬಲ್ಲಿ ಪಣ ಇತ್ತಿನ ಮಾತ ಮಾರ್ದ ಏನ ಸಾಲ ಸಂದೆ ಯಾನು ಆಯನ್ನ ಇಲ್ಲನ್ನು ಮಾತ್ರ ತೂತೀನಿ ಯಾನ ಆಯಕ ಒಂಜಿ ಮಲ್ಲ ಇಲ್ಲಿ ಕಟ್ಟ ಹೊಡು ಒಂಜಿ ಬರಟು ಒಂಜಿ ಎಲ್ಲೇ ಜಾಗ ಮಲ್ತಿದ್ದಿತ್ತು ಆಯ್ನ ಜನ್ಮಕ ಎಂಕ್ ಹೌದಾಯ ಜಾಗ ಇಲ್ಲಿ ಕಟ್ಟಿಜಿ ಯಾನು ಅಮ್ಮಡಪ್ಪಲ್ಲಿ ಅಮ್ಮನ ಸಾಕ್ಷಾತ್ ಯಾನು ಆ ಜಾಗನ ಆಯಾಗೆ ಕೊರ್ತು ಬಿಟ್ಬೆ ಆ ಜಾಗಲ್ಲ ಆಯಪ್ಪ ఆయన చాలా తప్పించమ్మా తప్పించి
ಸಾರಿ ಸಾರಿ ತಪ್ಪು ಹಾಕಲಿ ಬಾದಲ್ ಪೊಪ್ಪಮ್ಮನ ಬಂಗದಾದನ ಗೊತ್ತೋಡಂಡ ನಮ್ಮ ಅಕ್ಲೇನ್ ಜಾಗಡ ಉಂತುಂಡ ಮಾತ್ರ ಗೊತ್ತಾಪಿದ ಪೊಪ್ಪಮ್ಮನ ಆಸ್ತಿನ ಬೈಕು ನೆಡ್ದು ಅಕ್ಲೇನೆ ಆಸ್ತಿ ಪಂದ್ಯನಿಗ ರಾಜಶ್ರೀ ಕುಡ್ಲ ಮೊಕುಲು ಮಲ್ದಿನ ಚಿತ್ತಿನ ಆ ಒಂಜಿ ತೂಪರಿಕೆಗೆ ಆ ಒಂಜಿ ಪ್ರದರ್ಶನಗೂ ನಿಕಲ ಮನಸ್ಸಿಗೆ ಅವು ಮುಟ್ಟುದುನೊಂದಾಂಡ ಒಂಜಿ ತಾಟಿ ಬರೋಲಿ ಅಪ್ಪೆ ಬೊಕ್ಕ ಅಮ್ಮೇರು ನಂಗೆ ಕಣ್ಣಿಗೆ ತೋಜುನ ನಿಜವಾಯಿನ ಒರುತ್ತ ದೇವೇರು ಅವನ್ ಎಡ್ಡೆ ಸಂದೇಶಲ ಇತ್ತೇನು ಆ ನಾಟಕಡೊಂಜಿ ತೀರ್ಪುಗಾರ ಇತ್ತೇರು ನ್ಯಾಯಾಧೀಶರನ್ನ ಪೀಠೋಡಿತ್ತೇರು ನನ್ನ ನಿಜವಾದ ಮೂಲ ತೀರ್ಪುಗಾರ ಅಲ್ಪ ಅಡ್ಡು ಜನ ಕುಲ್ದೇರು ತಕಲ್ಡ ತೀರ್ಪುಗೆನವೆ ಸುರುಕು ಡಾಕ್ಟರ್ ಇರಡೆಗೆನಂತಲೇ ನಮಸ್ಕಾರ ದಾದ ಪನ್ಪುರಿಂದ ಆಲೋಚನೆ ಮಲ್ಪನೆ ಫೈನಲ್ ಅಂದು ಬಂದಾಗ ನವ್ಯ ಫೈನಲ್ ಬಂದಾಗ ఒక స్ట్రాంగ్ బోర్డు నన్నల స్ట్రాంగ్ బోర్డు ఒక టైంలో 5 నిమిషం ఉంటుంది ಹೆಚ್ಚ ಅವು ನವ್ಯನ ಕಾನ್ವರ್ಸೇಷನ್ ಒಂತೆ ಉದ್ದ ಬಂಡು ಡೈಲಾಗ್ ಮಾತ ಅವು ಪಣ್ಣ ಇನ್ವಾಲ್ವ್ಮೆಂಟೆಡ್ ಗೊತ್ತಾಯ್ಜ ಅಂದತ ಇನ್ವಾಲ್ವ್ಮೆಂಟೆಡ್ ಅಮ್ಮೆನೆ ಅದು ಹೋಯ್ನಿ ಅಡಿಗೆ ಸೈತ್ಯ ಬೋಡಂಚಿ ಮಾತಾಡ್ಲ ಎಡ್ಡೆ ಮಲ್ದೇನು ಕಾನ್ಸೆಪ್ಟ್ ಎಡ್ಡೆಂಡು ಕಾನ್ಸೆಪ್ಟ್ ಲಾಯ್ಕೊಂಡು ಕುಡಲಂತೆ ಟೈಟ್ ಬೊಡಿತನು ಜೋಕುಲೆ ಆಸ್ತಿಯಿಂದ ಪನ್ಪುನೊಂಜಿ ಕಾನ್ಸೆಪ್ಟ್ ಬೊಕ್ಕ ಅಪ್ಪೆ ಅಮ್ಮನ ತಾರತಮ್ಯ ಇಂದು ಲೋಕೋಡು ನಡಪುನಂಚಿನ ಒಂಜಿ ಘಟನೆನು ಮಲ್ದಾರು ಎಡ್ಡೆ ಕಾನ್ಸೆಪ್ಟ್ ಆಯ್ಕೆ ಬರಲ್ಲ ಆಯ್ಕೆ ಆತನು ಅಕ್ಲನ ಕೆಲಸನು ಅಕ್ಲಕ್ಲಿಗೆ ಪೊರ್ಲೋಡು ಮಲ್ದೇರು ಒಂತೆ ಕೊಡಲ ಟೈಟ್ ಬೊಡಿತನು ಒಂತೆ ಜಾಳ ಅದು ಪೋಂಡು ಫಾಸ್ಟ್ ಇತ್ತುಂಡ ಒಂಜಿ 18 ನಿಮಿಷೋಡು నేను ಉಂತಾದವರಂಡ ಎಡ್ಡೆ ಕಾನ್ಸೆಪ್ಟ್ ಗುಡ್ ಲಕ್ ಸೊಲ್ಮೇಲು ವಿಜಯಣ್ಣ ಇರಗಂಜಾಡ್ ನಮಸ್ಕಾರ ಸವ್ಯ ಕಾನ್ಸೆಪ್ಟ್ ಇದು ತುಂದಿನ ಎಡ್ಡೆ ಇತ್ತನ ಗಟ್ಟಿ ಇಜ್ಜಿ ಇರೇಗ ಒರಿಯಾಗ ಮಾತ್ರ ಒಂತೆ ಸ್ಕೋಪ್ ಇತ್ತಂಡ ಟೈಮ್ ಜಾಸ್ತಿ ಪೋಂಡು ಒಂಜಿ ಅಕ್ಲೆ ಡೈಲಾಗ್ ಇತ್ತಂಡ ಐಟ್ ಮಗೆ ಪಾಡ್ತಿನಾರಾಗೆ ಡೈಲಾಗ್ ಇತ್ತಂಡ ಆ್ಯಕ್ಟಿಂಗ್ ಮಾಡ್ಕೊಂಡಂಚಿನ ದಾಲ ಐಟ್ ಕಾಶ ಇಜ್ಜಿ ಫೈನಲ್ ಸ್ಟ್ರಾಂಗ್ ಓಡಿತ್ತನ್ನು ಸಮಯ ಮಸ್ತ್ ಬೋಂಡು ಸಮಯದ ನಂಚಾಂಡು 26 ನಿಮಿಷಕ್ಕೆ ಆಯ್ತಲ್ಲ ಚೆಕ್ ಮಾಡ್ದಿಜಾರ ನಿಗಳು ಚೆಕ್ ಮಾಡ್ದಿಜಾರ ಹೊಸ ವಿಷಯಕ್ಕೆ ಬರ್ತಾರೆ ಕೋರ್ಟಿಗೆ ಬರ್ತಾರೆ ಬಟ್ ನಲ್ಲ ಗಟ್ಟಿ ಬೋಡಿತನು ಒಂಚು ಓಕೆ ಗುಡ್ ಲಕ್ ಸೊಲ್ಮೇಲು ಅಂಚನೆ ಮಕ್ಕಳಿಗೆ ನಮ್ಮ ಮಾಮಲ್ಲ ಪ್ರಾಯೋಜಕರ ಚಿತ್ರ ಸಂತೋಷ್ ಟೋಸ್ಟರ್ ರೈಸ್ ಭದ್ರಾವತಿ ಮಕುಲ್ ಕೊರ್ಪಿನ ಚಿತ್ರ ಅರಿತ ಬೊಕ್ಕ ಆ ಬಜಿಲದ ಚಿಲ್ಲೈತೆ ಕೊರೊಂದಲ್ಲ ಇನಿತಿ ಅಕೇರಿದ ಸುತ್ತುದ ಮಾತ ಕಲಾವಿದರಿಗೆ ಅರಿ ನಂಗೆ ಬೋಡಾಪಿನಿ ಬಂಜಿ ಕಾಯಿನಾಗ ಅರಿ ಬದ್ದುವೆ ತೋಲತ್ತು ಅರಿ ಬೊಕ್ಕ ಬಜಿಲನ್ನು ಕೊರೊಂದುಪ್ಪನಾರು ಪವಿತ್ರಕ್ಕ ನಮ್ಮ ಟಿವಿ ಸುರುವಾಯಿನ ದಿನೋಡ್ದಿಂಚಿ ಇನಿ ಮುಟಲ ನಮ್ಮ ಟಿವಿ ಒಪ್ಪನಂಚಿತ್ತಿನ ನಮ್ಮ ಸಿಬ್ಬಂದಿ ಅಂಚನೆ ಈ ಹೊರತು ನಂಗೆ ಮರ್ಗಿಲ್ದ ಸಹಕಾರ ಕೊರೊಂದು ಚಿತ್ತನ BA ಪ್ಲೈವುಡ್ ಅಂಚನೆ ನಂದಿನಿ ಯಮುನಾ ಆಶಾ ಸಿಟಿ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಮಗಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ತೀರ್ಪುಗಾರರಿಗಲ ಅಭಿನಮಲ್ತಿನ ಕಲಾವಿದರಿಗಲ ತೂನೆ ನಿಕಲೆ ಮಾದರಿಗಲ ಒಂಜೆ ಪಾತ್ರುಡು ಸೊಲ್ಮೇನ್ ಬನ್ನೊಂದು ಇನ್ನಿತ ಗೆರ್ದಾಗಪ್ಪ ಸೊಲ್ಮೇಲು